ಹಲೋ ನಮಸ್ಕಾರ ಮಾತ್ರೆಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಯಾನು ಆಂಧ್ರ ಚಿಲ್ಲಿ ಚಿಕನ್ ಮಲ್ಪುಗ ಅಂದುಲ್ಲೆ ಮೂಲು ಮಾತ ಯಾನಲ್ಲೆ ಗ್ರೀನ್ ಚಿಲ್ಲಿ ಸರಿ ಮಸ್ತ್ ಉಂಡು ನೆಟ್ಟು ಗ್ರೀನ್ ಚಿಲ್ಲಿ ಉಂದೆ ಮಾತ ಯಾನಿತ್ತೆ ದೆಕ್ಕದು ಪಿರ ನೀರು ಪಾಡ್ದಿತ್ತೆ ಉಂದಿತ್ತೆ ನೇಟ್ ಒಂದು ಮಲ್ಪರೆ ಅಂತ ಜಜ್ಜರೆ ಉಂಟು ಜಜ್ಜರೆ ಅಂಚ ಶುರು ಮಲ್ಪೆ ಅನಿತೆ ಇನಿತ ಬೇಲೆ ಆಂಧ್ರ ಚಿಲ್ಲಿ ಚಿಕನ್ ಎಲ್ಲ ಯೂಟ್ಯೂಬ್ ತುದೆ ಪೂರ ಮಲ್ತೊಂದುಪ್ಪುನು ಪಂಡ ಮಸ್ತ್ ಸಿಂಪಲ್ ಆದುಂಡು ಮಸ್ತ್ ಈಸಿ ಆದುಂಡು ಅಂಚ ಕ್ವಿಕ್ ಅದು ಮಲ್ಪುಗ ನಾನು ಮುರಾನೆಡು ದಿಂಚೆ ಏನೊಂದಿದೆ ಆಂಧ್ರ ಚಿಲ್ಲಿ ಚಿಕನ್ ಮಲ್ಪುಡೋದು ನಾನು ಫೈನಲಿ ಇನಿ ಆಯ್ಕು ದಿನ ಬರ್ತದೆ ಸೊ ಎತ್ತೆ ಬೇಗ ಗ್ರೀನ್ ಚಿಲ್ಲಿ ಕೋರಿ ಬರೋಡು ಮಾತ್ರ ಕೋರಿ ಕಾಲ್ ಪೋತುಡು ಕೋರಿ ದರೆ ಕಾಲ್ ಪೋತುಡು ಸೊ ಕೋರಿ ಕನತು ಕೊರಡ ದುಂಬು ಆಯ್ಕು ಬೋಡಿತ್ತಿನ ಮಾತ್ರ ಇಂಗ್ರೀಡಿಯೆಂಟ್ಸ್ ರೆಡಿ ಮಲ್ಪೊಡು ಒಂದು ಗ್ರೀನ್ ಚಿಲ್ಲಿ ಬೊಕ್ಕ ಗ್ರೀನ್ ಚಿಲ್ಲಿ ಸಾಸ್ ಒಂಚೂರು ಸೋಯಾ ಸಾಸ್ ಬೊಕ್ಕ ಸಾಲ್ಟ್ ಮಂಜಳದ ಪುಡಿ ಕಾರ್ನ್ಫ್ಲೋರ್ ಚಿಕನ್ ಒಂಚೂರು ನೀರು ಈ ತಿತ್ತಿನ ಸಿಂಪಲ್ ಆದ ಒಂಚಿ ಶೋಕದ ರೆಸಿಪಿ ರೆಡಿ ಆಗ್ಬೋದು. ಸೊ ಕ್ವಿಕ್ಲಿ ಸ್ಟಾರ್ಟ್ ಮಾಡ್ಬಿಟ್ಟು ಇನ್ನಿತ ವೀಡಿಯೋಲ್ಲ ಸ್ಟಾರ್ಟ್ ಮಾಡ್ಬಿಟ್ಟ. ಗ್ರೀನ್ ಚಿಲ್ಲಿ ಮಾತ ಅವು ಕಲ್ಲುಡು ಸರಿ ಗುದ್ದುದಾಂಡು ಮಸ್ತ್ ಫೈನ್ ಅದು ಚಟ್ನಿದ ಲೆಕ್ಕ ಮಲ್ಪೊಡೊಂದು ಅಲರ್ಜಿ ರಫ್ಲಿ ಉಂದೇನು ಒಂದು ಮಲ್ತನ್ನ ಆಂಡಲ್ಲ ಈ ತಾಂಡ ಆಂಡು ಓಕೆ ಗ್ರೀನ್ ಚಿಲ್ಲಿ ರೆಡಿ ಆಂಡು ಬಟ್ ಚಿಕನ್ ನಾನೆಲ್ಲ ಬೈದಿಚ್ಚಿ ಇಂದೆ ಯಾನಿತ್ತೆ ಫಸ್ಟ್ ಬನಲದೆತ್ತೊಂದು ನೆಕ್ಕೊಂಚೂರು ತುಪ್ಪ ಬೊಕ್ಕ ಎಣ್ಣೆ ಪಾಡ್ದೆ ಒಂದೊಂಚೂರು ಬೆಚ್ಚಾಯಿ ಬೊಕ್ಕ ನೆಕ್ ಯಾನು ಇತ್ತೆ ಪೂರ ಕಾಯಿ ಮುಚ್ಚಿ ರೆಡಿ ಇತ್ತೈತೆ ಅವೇ ನೆಕ್ ಪಾಡೋಡು ಮುಂಚಿ ತುದು ಪೋಡಿ వచ్చి ಇತ್ತು ಮುಂಚಿ ಪಾಡೋಡು ಆಪುನು ಅಟ್ಲೀಸ್ಟ್ ಒಂಜಿ 30 ಮುಂಚಿ ಅಂದಾಗ ಪಾಡೋಡು ಆಪುನು ಯಾನ್ ಕಟ್ ಮಲ್ತದು ಅವೇನೆ ಒಂದು ಮಲ್ತಿನತ್ತೆ ಅಂಚನಿಕಲಿಗೆ 30 ತೋಜಂದು ಹೆಚ್ಚನೇ ತೋಜು ಅವು ಡಾರ್ಕ್ ಗ್ರೀನ್ ಮುಂಚಿ ಉಂಡತ್ತೆ ಅವು ಅತ್ತು ಲೈಟ್ ಗ್ರೀನ್ ಮುಂಚಿ ಒಂದು ಐತಾತ್ ಖಾರ ಉಪ್ಪುಜಿ ತೂಕದ ಆದ ಆಪುನು ಐ ಹೋಪ್ ಸೊ ಮಸ್ತ್ ಖಾರ ಐಜಿನೆ ಅವು ಖಾರ ಬೋಡು ಆಂಧ್ರ ಚಿಲ್ಲಿ ಪಂಡ ಖಾರನೇ ಬಟ್ ತೂಕ ಏತ್ ಖಾರ ಆಪುನು ಅಂದು ಮಾತ ಸರಿ ಆವಡು ಟೇಸ್ಟಿ ಆವಡು ಐ ವಿಶ್ ಫಾರ್ ದ್ಯಾಟ್ ಒಂದಿತ್ತೆ ಫ್ರೈ ಮಲ್ಪುಗ ಇತ್ತೆ ಇತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಡು ಇತ್ಯಾವುಚ್ ನಾನಂತೆ ಪಾಡೋಡು ನಿಕುಲೆ ಫ್ರೆಶ್ ಆದ ಮಲ್ತುದಿನ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ಲ ಪಾಡೋಲಿ ಗೊಂಜಿ ಕೈಟ್ ಕ್ಯಾಮರಾ ಪತ್ತೊಂದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ರೆ ಬಂಗಾಡು ತುಳಿ ಈ ಟ್ಯಾಗ್ ಮಲ್ತೆ 1.5 ಸ್ಪೂನ್ ದಾಟು ಓಕೆ ಯಾನಿತ್ತೇನೆ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡಿಯೇ ಒಂಚೂರು ಒಂದು ಯಾವ ನಾನೆಲ್ಲ ಒಂಚೂರು ಬೋರ್ಡ್ ಹಾಕೊಂಡು ಗ್ರೀನ್ ಚಿಲ್ಲಿ ಸಾಸ್ ಅವೇ ಒಕ್ಕ ಒಂಚೂರೇ ಚೂರು ಸೋಯಾ ಸಾಸ್ ಯಾವ ತನಿಷ್ ಸ್ಮೆಲ್ಸ್ ಗುಡ್ ಪನೊಂದಿಲ್ಲ ಒಂಚೂರು ನೀರು ಪಾಡಿಯೇನ ಅಲ್ಲೇ ಒಂದೆತ್ತ ನೀರು ತೆಗ್ತೀನಿ ನೀನು ಪಾಡೊಂದಿಲ್ಲೇ ಅಬ್ಬಾ ಹೆಂಗೆ ಕಷ್ಟ ಹಾಕೋಣ ಕ್ಯಾಮರಾ ಆಫ್ ಮಾಡ್ತೆ ಒಂಚೂರು ಮಂಜಳದ ಪುಡಿ ಪಾಡ್ದು ಮಿಕ್ಸ್ ಮಲ್ತದ ಉಪ್ಪುಲ ಪಾಡೋಡು ಒಂಚೂರು ಉಪ್ಪು ಪಾಡಿಯೇ ಇತ್ತೆ ಚಿಕನ್ ಪಾಡ್ಗ ಮಿಕ್ಸ್ ಮಲ್ತದು ಬುಡುಬಾಲೆ ಒರ ಮಿಕ್ಸ್ ಮಂತದು ಬೊಕ್ಕ ನೆಕ್ ಚಿಕನ್ ಪಾಡ್ದು ನೀರು ಪಾಡ್ದು ಚಿಕನ್ ಬೇಯರದೀಕ ಓಕೆ ಚಿಕನ್ ಪಾಡಿಯೇ ಯಾನ್ ಬೊಕ್ಕ ಅಡಿಗೆ ನೀರ್ಲ ಪಾಡಿಯವಂತೆ ಒಂದೇನಿತ್ತೆ ಮಿಕ್ಸ್ ಮಲ್ತದು ಲಿಡ್ ಕ್ಲೋಸ್ ಮಲ್ತದು 10-15 ಮಿನಿಟ್ಸ್ ದೀಪೆ ಚಿಕನ್ ಎಡ್ಡೆ ಕುಕ್ ಆರೆ ಉಂಡು ಬೊಕ್ಕ ಒಂಜಿ ಇಂಗ್ರೀಡಿಯೆಂಟ್ ಆ್ಯಡ್ ಮಲ್ಪರೆ ಉಂಡು ಬೊಕ್ಕ ಸಾಲ್ಟ್ ಚೆಕ್ ಮಲ್ತಂದ ಅಡೆಗ್ ಆಂಧ್ರ ಚಿಲ್ಲಿ ಚಿಕನ್ ಇಸ್ ರೆಡಿ ಬೊಕ್ಕ ಒಂಜಿ ಓಕೆ ಮಿಕ್ಸ್ ಮಲ್ತೆ ಇತ್ತೆ ಲಿಡ್ ಕ್ಲೋಸ್ ಮಲ್ತೆ ಅಲ್ಲೇ ಇತ್ತೆ ಯಾನ್ ಕ್ಲೋಸ್ ಮಲ್ತದು ಚಿಕನ್ 10 ನಿಮಿಷ ಬೇಯ್ಪಾಯೆ ಇತ್ತೆ ಒಂಜಿ ಓಪನ್ ಒಂಜಿ 5 ಮಿನಿಟ್ಸ್ ಚಿಕನ್ ಬೇಯ್ಪಾವೆ ಅಡೆ ಕರೆಕ್ಟ್ 15 ಮಿನಿಟ್ಸ್ ಹಾಕೊಂಡು ಚಿಕನ್ಲೆ ಬೇಯುಂಡು ಒಂಚೂರು ನೀರು ಜಾಸ್ತಿ ಉಂಡತ್ತೆ ಅದಕ್ಕೋಸ್ಕರ ಒಂದಿತ್ತೆ ನೀರು ಗಟ್ಟಿ ಹಾಕೊಂಡು ದಯಪಣ್ಣ ಪಿರೋ ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ನೆಕ್ ಆ್ಯಡ್ ಮಲ್ತೊಂದಲ್ಲೇ ಓವು ಅಂದ ನಿಕ್ಕಲು ಗೆಸ್ ಮಲ್ತದು ಉಪ್ಪರು ಸೊ ಒಂಜಿ 5 ಮಿನಿಟ್ಸ್ ಆವಡು ಈ ಜನ ಉಂಡತ್ತೆ ನೀ ಮಸ್ತ್ ಹೆಲ್ಪ್ ಮಲ್ತದೆ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಹೆಲ್ಪ್ ಮಂತದೆ ಕುಕ್ಕಿಂಗ್ ದಾಯ್ಪಣ ಆಯ್ನ ಫೇವ್ರೇಟ್ ಇನಿ ಆಂಧ್ರ ಚಿಲ್ಲಿ ಚಿಕನ್ ಆಯ್ ಆಂಧ್ರ ಹೋಟೆಲ್ ಪೋಂಡ
ಅವೇನೇ ತಿನ್ಪುನು ಅಂಚ ಫುಲ್ ಹೆಲ್ಪ್ ಮಲ್ತದೆ ಇಂಕ ಸಾಸ್ ಮಾತ ಕನಾರೆ ಬೊಕ್ಕ ಆಯ್ನ ಒಂಚಿ ಬೇತಿನಿ ಮಾರೆಯ ಏತ್ ತುಕ ಕಲರ್ ಕೈಟ್ ತೊಚ್ಪಾವ ಗೊತ್ತಾಪುಜಿ ಓವೋ ಕಲರ್ ಉಂಡು ಗ್ರೀನ್ ಬ್ಲೂ ಡಾರ್ಕ್ ಬ್ಲೂ ಬೊಕ್ಕ ಒಂದು ಕಲರ್ ಆರೆಂಜ್ ಫ್ಲಾಶ್ ಲೈಟ್ ಪಾಡ್ದು ತೊಚ್ಪಾವೆ ಅಲ್ಲೇ ಇತ್ತೇನೆ ಇತ್ತ ಕಲರ್ ಎಕ್ಸಾಕ್ಟ್ಲಿ ತೋಜುಂಡು ಬೋ ಫ್ಲಾಶ್ ಲೈಟ್ ಫುಲ್ ಶೈನಿಂಗ್ ತೋಜುಂಡು ಶೋಕುಂಡತಾ ಪೂರ ಕಲರ್ಸ್ಲ ಉಂಡು ಒಂದು ಒಯ್ತ ಪನು ಬಲೆ ಗೋಲಿ ಸೋಡಾ ಪ್ಲಾಸ್ಟಿಕ್ ಬಾಟಲ್ ಒಂಜಿ ಗೋಲಿ ಸೋಡಾ ಬರ್ಪುಂಡು 20 ರೂಪೀಸ್ ಅತ್ತೈಕ್ ಐಟ್ ಪೂರ ಏರೇರ್ ಜ್ಯೂಸ್ ಪರಿಯೇರ ಅಕ್ಕಲ್ಲ ಪೂರ ತಿಕ್ಕಿನ ಪೂರ ಇವೆ ಕಲೆಕ್ಟ್ ಮಲ್ಪುಡು ಅಂಚ ಓಕೆ ಯಾನಿತ್ತೆ ಕಾರ್ನ್ಫ್ಲೋರ್ ಆ್ಯಡ್ ಮತ್ತೊಂದು ಕರ್ಡ್ಗೆ 10 ಬಲೆ ಒಂದಿತ್ತೆ ತಿಕ್ಕಾಪುಂಡು ನೀರುಂಡು ನನಲ ಯಾನೊಂಚೂರು ಸಾಲ್ಟ್ಲ ಪಾಡೊಂದುಲ್ಲೆ ದಯಪಂಡು ಎಗ್ಗಾಡ್ ಪಾಡ್ದಿನ ಸಾಲ್ಟ್ ಯಾವ್ಜಿ ಉಂದುಲ ಯಾವ್ಜ ಅಂದು ಬಟ್ ಟೇಸ್ಟುದು ಲಾಸ್ಟ್ಗೆ ತುಕ ಅಡ್ಜಸ್ಟ್ ಮಲ್ಪೆ ಅಂದ್ ಸಾಲ್ಟ್ ಆಂಡ್ ಚಿಲ್ಲಿ ಚಿಕನ್ ರೆಡಿ ಆಂಡ್ ಟೇಸ್ಟ್ಲ ಶೋಕ್ ಆತಂಡು ತನಿಷ್ಟಲ ಟೇಸ್ಟಿ ಆತನ ಕೆಂಡೆ ಆಯ್ಲ ಟೇಸ್ಟಿ ಆತನ ಪಂಡೆ ಇದೆ ಚಿಲ್ಲಿ ಚಿಕನ್ ಆಂಧ್ರ ಚಿಲ್ಲಿ ಚಿಕನ್ ರೆಡಿ ಇನ್ನಿತ್ತ ಮಧ್ಯಾಹ್ನದ ಒನಸು ಗಮ್ಮತ್ ಪೊಕ್ಕಡೆ ಒಂಚೂರು ಡೆಕೋರೇಷನ್ ಪಾಡುದು ಆತಂದೇನು ಕೊತ್ತಂಬರಿ ಸೊಪ್ಪು ಪೋಡಂಡ ಬಿಕ್ಕೊಲಿ ಬಟ್ ಆ್ಯಕ್ಚುಲಿ ಕೊತ್ತಂಬರಿ ಸೊಪ್ಪು ಪೂರ ನೆಕ್ ಪಾಡು ಜೆರಿಂಕುಲ್ ಹೋಟೆಲ್ ಪೋನಾಗಲ್ಲ ಇಂಚನೆ ಎಪ್ಪುಂಡು ಸೇಮ್ ಎಕ್ಸಾಕ್ಟ್ಲಿ ಇಂಚನೆ ಎಪ್ಪುಂಡು ಒಂದು ಜಸ್ಟ್ ಡೆಕೋರೇಷನ್ಗೆ ಆ್ಯಡ್ ಮಲ್ತೀನಿ ಖಾರದಾಲ ಆತು ಜಾವೆ ಅವ್ನು ಮುಂಚಿದಲ್ಲ ಖಾರದ ಆತು ಅಂಚಾದು ಇತ್ತೆ ರೆಡಿ ಆನ್ ನಿಕುಲ ಟ್ರೈ ಮಲ್ಪಲೆ ಇಲ್ಲ ಮಳೆ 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 ತುಕ್ಕ ತನಿಷ್ 1 minute ತನಿಷ್ ಮಾತ್ರ ಕ್ಯಾಮರಾ ಡಿಬರ್ಸ ಕಾಣುವುದಿಲ್ಲ ಇಲ್ಲಿ ನೋಡಿ ಬೀಳುತ್ತಿರುವ ಮಳೆ ಹನಿಯನ್ನು ಬರ್ಸವನ್ನು ಗುಡ್ ಮಾರ್ನಿಂಗ್ ಒಂದಿತ್ತೆ ನೆಕ್ಸ್ಟ್ ಡೇ ಆಂಧ್ರ ಚಿಲ್ಲಿ ಚಿಕನ್ದ ರೆಸಿಪಿ ತೂಯರತ್ತೆ ಕೆಲವೇರೆಗಾವು ಚಿಕನ್ದ ಕಲರ್ ತೂನಾಗ ನೆಕ್ಕೊಂಚೂರು ಗ್ರೀನ್ ಕಲರ್ ಅಥವಾ ಗ್ರೀನ್ ಬರರೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಅವೇನು ಮಾತ ಕಡೆದು ಪಾಡೋಣ ಶೋಕ್ ಅವು ಗ್ರೀನ್ ಅದು ಶೋಕ್ ತೋಜುಂಡು ಒಂದು ಅಂದ್ ಎನ್ನದು ನಿಕುಲ್ ಅವೇನು ಮಾತ ಕಡೆದು ಪಾಡಿ ಎರಡ ಅವು ಬೇತೆನೆ ರೆಸಿಪಿ ಆಪುಂಡು ಚಿಕನ್ ಗ್ರೀನ್ ಉಂಡತೆ ಅವು ಆಪುಂಡು ಚಿಕನ್ ಗ್ರೀನ್ ಮಸಾಲ ಮಲ್ಪದೆ ನಮ್ಮ ಅವು ಆಪುಂಡು ಸೇಮ್ ಯಾನ್ ಮಲ್ತಿ ಲೆಕ್ಕನೇ ಮಲ್ತುಂಡ ಅವು ಆಂಧ್ರ ಚಿಲ್ಲಿ ಚಿಕನೇ ಟೇಸ್ಟ್ ಶೋಕ್ ಉಪ್ಪುಂಡು ಅಂಚ ಮೀನಿಂಗ್ ಮಾಪಾಡ್ದು ಮಲ್ತಾಡ ಅವು ಬೇತೆ ರೆಸಿಪಿ ಆಪುಂಡು ಆಯ್ತಾ ಟೇಸ್ಟ್ ಬೇತೆನೇ ಉಪ್ಪುಂಡು ಅವು ಆಂಧ್ರ ಚಿಲ್ಲಿ ಚಿಕನ್ ಅನ್ನು ಪನ್ಪುಜೇರಿ ಈತೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮಲ್ತದು ಮಲ್ಪುನೇಕ್ ಆಂಧ್ರ ಚಿಲ್ಲಿ ಚಿಕನ್ ಪನ್ಪೇರಿ ಆಯ್ತಾ ಕಲ್ಲರೇ ಆತೆ ಬರರೆ ಅವು ಅಂಚನೆ ರೆಸಿಪಿನೇ ಅಂಚ ಸೊ ಕೋಡೆ ಮಲ್ತದಿನ ಚಿಕನ್ ಕೋಡೆನೇ ಖಾಲಿ ಆತನ ಒಂದು ಚೂರ್ಲ ಒಂಜಿ ಪೀಸ್ಲ ಒರಿದಿಜಿ ಅಂಚಾಂಡ ಶೋಕ್ ಆತನ ಅರ್ಥ ಎಕ್ಸಾಕ್ಟ್ಲಿ ಅಂಚನೆ ಬೈದುಂಡು ಟೇಸ್ಟ್ ಆಯ್ತಾ ಕಲರ್ಲ ಎಕ್ಸಾಕ್ಟ್ಲಿ ಅಂಚನೆ ಬೈದುಂಡು ಶೋಕ್ ಆದಿತ್ತಂಡು ಸ್ಪೈಸಿ ಬೋಡ ಅಂಡ ಕರೆಕ್ಟ್ ಆತನ ಖಾರಲ ಆತಜಿ ಚಪ್ಪೆಲ ಆತಜಿ ನನ್ನಲ್ಲ ಸ್ಪೈಸಿ ಪಾಡುವೇರೆ ಇಕ್ಕು ನನ್ನಲ್ಲ ಖಾರ ಮಲ್ಪೇರು ಬಟ್ ಮಾತೆಲ್ಲ ತಿನ್ನೋಡು ಒಂದು ಕರೆಕ್ಟ್ ಅದು ಏತ್ ಬೋಡ ಆತು ಮಾತ್ರ ಪಾಡ್ದೆ ಅನ್ನು ನನ್ನಲ್ಲ ಖಾರ ಮಲ್ಪೊಲಿ ಮುಂಚಿ ಪಾಡ್ದು ಓಕೆನಾ ಸೊ ನಿಕುಲ್ ಟ್ರೈ ಮಲ್ತಾಡ ಐಕ್ ಗ್ರೀನ್ ಕಲರ್ಲ ಪಾಡ್ರೆ ಬಲ್ಲಿ ಅವ ಆತೆ ಕಲರ್ ಬರೋರಿ ನಿಕುಲ್ನ ಗ್ರೀನ್ ಬರಡಂದು ಕೊತ್ತಂಬರಿ ಸೊಪ್ಪು ಪುದೀನ ಮತ್ತು ಕಡೆದು ಪಾಂಡ ಅವು ನಾರ್ಮಲ್ ರೆಸಿಪಿ ಹಾಕೊಂಡು ಚಿಲ್ಲಿ ಚಿಕನ್ ಹಾಪುಜಿ ಓಕೆನಾ ಆಂಧ್ರ ಚಿಲ್ಲಿ ಚಿಕನ್ ಹಾಪುಜಿ ಓಕೆ ಟ್ರೈ ಮಲ್ತಾಡ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಹೆಂಗೆ ಬರ್ತದೆ ಅಂತ ನಮಗಂತೂ ಶೋಕ್ ಆದನು ಕೋಡೆ ಫುಲ್ ಫಿನಿಶ್ ಮಲ್ತದ ಓಕೆ ಎನಿವೇಸ್ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರೋದಕ್ಕೆ ವಾಯ್ನಾತ್ ಬೇಗ ಬೊಕ್ಕಂಜಿ ಪಸತ್ತಾಯಿನ ವಿಡಿಯೋ ಬಾಯ್ ಲಾಟ್ಸ್ ಆಫ್ ಲವ್